ಹಾಯ್ ಬೊಕ ಮಾತೆರ್ಲ ಎಂಚೊಲ್ಲೆರ್ ನಮ ಫಸ್ಟ್ ಗಣಪತಿನ ಸ್ತುತಿಸವೊಂದು ಅಂಚನೆ ಅಯ್ಯ ಜಗದ್ಗುರುನು ಮನಸ್ಸುಡು ನೆನಪು ಅಂಚನೆ ಕಾಳಿಕಾಂಬೆನ್ ಪೂಜಿಸವೊಂದು ಇನ್ನಿತ ವಿಡಿಯೋನ್ ಶುರು ಮಲ್ಪುಗ. ಬೊಕ ಕೋಡೆ ಪಂತಿನೆಗ್ ಮಾತೆರೆಲ ಖುಷಿ ಆತುಂಡು ಕಮೆಂಟ್ ಮಲ್ದೆರ್ ಅಕ್ಲೆಗ್ ಮಾತೆರೆಗ್ಲ ಹಾಯ್. ಬೊಕ ಅಂಚನೆ ಅಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು. ಪನ್ನಗ ಎನ್ನ ವೀಡಿಯೋ ತೂಪಿನ ಅಕ್ಲೆ ಮಾತೆ ಬೆದ್ರಾಡ್ ತೂವರ್ ತಿಕ್ಕುದಿಲ್ಲ ಒಂಜಿ ಪಂಡೆರ್ ಒರಿ ಒಂದು ಈರ್ನ ವೀಡಿಯೋ ತೂಪೆರಂದು ಅಕ್ಲೆಗ್ಲ ಎನ್ನ ಸೊಲ್ಮೆಲು. ಮಾತೆರೆಗ್ಲ ಎನ್ನ ವೀಡಿಯೋ ತೂಪಿನ ಅಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲು. ದಾಯೆ ಪಂಡ ಎನ್ನ ಮಿತ್ತ್ ಪ್ರೀತಿ ದೀದ್ ಮಾತೆರೆಲ ತೂಪರತ ಅವು ಎಂಕ್ ಮಸ್ತ್ ಇಷ್ಟ. ಬೊಕ ಅಂಚನೆ ಮಾತೆರೆಗ್ಲ ಒಂಜಿ ಖುಷಿ ಆಪಿನ ಅಂಚಿನ ವಿಚಾರ ಅಂಚಿನ ಪನ್ನಗ ಈ ಕಾಯಿಲೆದ ಬಗ್ಗೆ ಮಾತ ಕೇನೊಂದುಲ್ಲೆರ್. ಪಂಡ ಯಾನ್ ಪಂಡಿತ್ತೆ ಡಾಕ್ಟ್ರಡ ಗೊತ್ತುಜ್ಜಿಡ ಡಾಕ್ಟ್ರಡ ಕೇಂದು ಪನ್ಪಂದು. ಅವೇ ರೀತಿ ಕೋಡೆ ಶುಗರ್ಗ್ ಒಂಜಿ ಕೇಂದೆರ್. ಈ ಶುಗರ್ಗ್ ನಮ್ಮ ಯಾನ್ ಮುರಣಿ ಪಣ್ಣಲ್ಕನೆ ಫಸ್ಟ್ಗೆ ನಮ್ಮ ಮಂಡೆ ವೆಚ್ಚ ಕಮ್ಮಿ ಮಲ್ಪೊಡು, ಟೆನ್ಷನ್ ಕಮ್ಮಿ ಮಲ್ಪೊಡು. ಟೆನ್ಷನ್ ಕಮ್ಮಿ ಮಲ್ತಂಡ ನಮ್ಮನ ಶರೀರೊಡು ಗ್ಲುಕೋಸ್ ಅಂಶ ಕಮ್ಮಿ ಆಪಿನ ಒಂತೆ ಸರಿ ಆಪುಂಡು. ಇಜ್ಜಿಂದಾಂಡ ಅವು ಒಂತೆ ಜಾಸ್ತಿ ಆಪುಂಡು. ಟೆನ್ಷನ್ ಮಲ್ಪರೆ ಬಲ್ಲಿ ಡಾಕ್ಟ್ರನಕ್ಲು ಪನ್ಪೆರ್ತುಲೆ ದಾಲ ಟೆನ್ಷನ್ ಮಲ್ಪೊಡ್ಚಿ ಅಂಚ ಟೆನ್ಷನ್ ಮಲ್ಪೊಡ್ಚಿ. ಟೆನ್ಷನ್ ಮಲ್ತಾರಡ ಜಾಸ್ತಿ ಆಪುಂಡು. ಐಕ್ ಟೆನ್ಷನ್ ಮಲ್ಪೊಡ್ಚಿ. ಐಕ್ ಎಂಜಿನ ಮಲ್ಪೊಡು ಅಂದ್ ನಂಗೆ ಆಯ್ನಾತುಂಡತಿ ನಮ್ಮ ಮೊಸರು ಕನತದ ಅವಡಿಜಿಡ ಇಲ್ಲಡೆ ಮಲ್ತಾಂಡಲ್ಲ ಈ ಮೊಸರನ್ನು ಕಡೆ ಒಂದು ಮಲ್ಪೊಡು ಎಂಚಿನ ಪನ್ಪೆರ್ ಅಲೆ ಮಲ್ಪೊಡು. ಪಂಡ ಐತ ಜಿಡ್ಡುದ ಅಂಶ ದೆಪ್ಪೊಡು. ಈ ನಮ್ಮ ಮೊಸರುಡು ಬೆಣ್ಣೆ ಇಪ್ಪುಂಡತೆ ಆ ಬೆಣ್ಣೆದ ಅಂಶ ಎತ್ತುದು ಮಜ್ಜಿಗೆ ಮಲ್ಪೊಡು. ಮಜ್ಜಿಗೆ ಮಲ್ತದು ನಮ್ಮ ಬಾಜಲನಗ ಪೂರ ಪರ್ಪತೆ ಅವು ಮಜ್ಜಿಗೆನ್ ಪರೊಡು. ಬೋಡಂಡ ಚೂರು ಉಪ್ಪು ಅತ್ತನ ಒಂಚೂರು ಕಾಯಿ ಮುಂಚಿ ಅಂಚ ಬೋಡ ಅಂಚ ಮಲ್ತೊಂದು ಪರ್ಲೆ ಅವು ಪರೋಡು. ಬೊಕ್ಕ ವಾರೊಡು ಒಂಜಿ ರಡ್ಡ್ ಸರ್ತಿ ಪಂಡ ಉಂದು ಏರೆ ಗೊತ್ತುಂಡೆ ಉಂದು ಸ್ಟಾರ್ಟಿಂಗ್ ಸ್ಟಾರ್ಟ್ ಅಪ್ ಉಂತುಲೆ ಶುಗರ್ ಇತ್ತೆ ಫಸ್ಟ್ ಪೋದು ಟೆಸ್ಟ್ ಮಲ್ತಾನಗ ಪನ್ಪೆರ್ ಶುಗರ್ ಇರೆಗ್ ಶುಗರ್ ಬರೋಂದುಂಡು ಇರ್ನನ ಸೀಪೆ ತಿನ್ನರ ಬಲ್ಲಿ ಬೊಕ ಆಯ್ರ ಆಯ್ನಾತ್ ಜಾಗ್ರತೆ ಮಲ್ಪೊಡು ಪೂರ ಡಾಕ್ಟ್ರನಕ್ಲು ಪನ್ಪೆರತೆ. ಅಕ್ಲೆಗ್ ಪನ್ಪಿನಿ ಯಾನ್ ಫಸ್ಟ್ಗೆ ಮಾತ್ರ ಸ್ಟಾರ್ಟ್ ಮಲ್ಪೊಡ ದುಮ್ಮಂಡ ಎನ್ನಿಕುಲು ಮಲ್ಪೊಡುತ್ತಿನ ಕೆಲಸ ಈತೆ. ದಾದ ಪಂಡ ಒಂಜಿ ಮಜ್ಜಿಗೆ ಮಜ್ಜಿಗೆನ್ ಪರೋಡು. ಬೊಕ್ಕ ರಡ್ಡನೇದು ಈ ಉಂದು ನೇರೊಲ್ದ ಕೆತ್ತೆ ಉಂಡತೆ ನೇರೊಲ್ದ ಕೆತ್ತೆದ ವಾರೊಡು ರಡ್ಡ್ ಸರ್ತಿ ಕಷಾಯ ಪರೋಡು. ದಿನಾಲಲ ಪರೋಲಿ ಇಜ್ಜಿಡ ರಡ್ಡ್ ದಿನೊಕೊರಾಂಡಲ ಪರ್ಲಿ ನೇರೊಲ್ದ ಕೆತ್ತೆದ ಕಷಾಯ. ಕಾಂಡೆ ಬೊಲ್ಪುಗು ಪರ್ಲೆ ಒಂಜೊಂಜಿ ಲೋಟೆ. ಬೊಕ್ಕ ಮಜ್ಜಿಗೆ ಪರ್ಲೆ. ಬೊಕ್ಕ ಮಸ್ತ್ ಹೈ ಇತ್ತಿನಕ್ಲನ್ನ ಮಾತ್ರ ದೆತ್ತೊನ್ಲೆ ಖಾಲಿ ಸ್ಟಾರ್ಟಿಂಗ್ ದಕ್ಲೆಗನ್ನ ಮಾತ್ರ ಬುಡ್ಚಿ. ಬೊಕ್ಕ ಟೆನ್ಷನ್ ಆಯ್ನಾತ್ ಕಮ್ಮಿ ಮಲ್ಪುಲೆ. ಸೊಪ್ಪು ತರಕಾರಿ ತಿನ್ಲೆ. ಬೊಕ್ಕ ತರಕಾರಿ ತಿನ್ನಿನಾತ್ ಎಡ್ಡೆ ನಂಕ್ ಆರೋಗ್ಯಗ್. ಸೊಪ್ಪು ತರಕಾರಿ ಅಂತೂ ಮಸ್ತ್ ಎಡ್ಡೆ. ಅಂಚ ಆಯ್ನಾತ್ ನಮ್ಮ ಈ ನಮ್ಮ ಊರುಡು ಬುಳೆಪಿನ ಅಂಚಿನ ತರಕಾರಿ ಬೊಕ್ಕಲ ಎಡ್ಡೆ. ಪನ್ನಗ ನಮನೆ ಮಲ್ಪರಂಡ ಎಡ್ಡೆ ನಂಕೆ ಮಲ್ಪರೆ ಮಾತೆರೆಗ್ಲ ಆಪುಜಿ ಜಾಗ ಮಾತ ಇತ್ತಿನಕ್ಲೆ ಮಲ್ಪೊಲಿ. ಇತ್ತೆ ಮಾತ ಗೋಣಿಡ್ ದಿಂಜದ್ಲ ಮಲ್ಪುವೆರ್ ಮಲ್ಪರಂಡ ಮಲ್ತುಂಡ ಎಡ್ಡೆ. ಅಂಚ ಶುಗರ್ ದಕ್ಲೆಗ್ ಪಂಡ ಇತ್ತೆ ಶುಗರ್ ಜನ ಜನಕುಲು ಬಾರಿ ಕಮ್ಮಿ ಆತೆ. ಅಂಚ ಅದು ಹೆಚ್ಚಿನಕ್ಲೆಗ್ ಉಪ್ಪುಂಡು ವಿಷಯ ಎಂಚಿನ ಪನ್ನಗ ಜೋಕ್ಲೆಗಾಡು ಮಲ್ಲಾಕ್ಲೆಗಾಡು ಏರೆಗ್ಲ ಬೊಕ್ಕ ದಾದ ಗೊತ್ತುಂಡೆ. ಬೊಕ್ಕ ಆಯ್ನಾತ್ ಪ್ರಾಯದಕ್ಲಂಡ ಇಲ್ಲದಲ್ಪನೆ ನಡಪುಲೆ ಇಲ್ಲದ ಉಲಾಯಿ ನಡಪುಲೆ. ಬೊಕ್ಕ ಜವನೆರಂಡ ಒಂತೆ ಪಿದಾಯಿ ಪೋದು ನಡಪುಲೆ. ಈ ಪ್ರಕೃತಿಡ್ ಮಾತ ನಮ ನಡತುಂಡ ಎಡ್ಡೆ ಪಜಿರುಡು ನಡತುಂಡ ಎಡ್ಡೆ ಅಂಚ ನಡಪುಲೆ. ಒಂತೆ ಆಯ್ನಾತ್ ನಂಕ್ ವ್ಯಾಯಾಮ ಬೋಡಾಪುಂಡು. ಬೊಕ್ಕ ನಿಕ್ಲೆ ಟೈಮ್ ಇತ್ತ್ಂಡ ಒಂಜಿ 10 ನಿಮಿಷ ಆಂಡಲ ಈ ಶ್ವಾಸ ದೆಪ್ಪುನ ಯೋಗದ ಒಂಜೆಂದು ಮಲ್ಪುಲೆ. ಅವು ನಂಕ್ ಮಾತೆರೆಗ್ಲ ಇತ್ತೆ ಎಂಕ್ಲೆಗ್ ಉಬ್ಬೆಸ ಇತ್ತಿನಕ್ಲೆಗ್ ಆವಡ್ ಅತ್ತಂದಂಡ ಶುಗರ್ ಇತ್ತಿನಕ್ಲೆಗ್ ಆವಡ್ ಬಿ ಪಿ ಇತ್ತಿನಕ್ಲೆಗ್ ಆವಡ್ ಅಕ್ಲೆ ಮಾತೆರೆಗ್ಲ ಈ ಯೋಗ ಮಲ್ತುಂಡ ಎಡ್ಡೆ. ಮಲ್ಲ ಮಲ್ಲ ದೆರ್ಪುನ ಪತ್ತುನ ಅಂಚಿತ್ತಿನ ಪೂರ ಅತ್ತ್ ಬಗ್ಗುನ ತೇಲ್ ಬಗ್ಗುನ ಅಂಚಿತ್ತಿನ ಪೂರ ಅತ್ತ್ ಶ್ವಾಸ ದೆಪ್ಪುನ ಅಂಚಿತ್ತಿನಾಂಡಲ ಮಲ್ಪುಲೆ. ಜವನೆರಂಡ ಮಲ್ಪುವೆರ್ ಅಕ್ಲೆಗ್ ಯೋಗ ಪಂಡ ಇತ್ತೆ ಯೂಟ್ಯೂಬ್ ಪಾಡ್ನೆಲ್ಲ ಬರ್ಪುಂಡು ಟಿ ವಿಲೆಡ್ಲ ಬರ್ಪುಂಡು ಮಾತ ಬರ್ಪುಂಡು ಅಕ್ಲೆಗ್ ಗೊತ್ತುಪ್ಪುಂಡು. ಬೊಕ್ಕ ಪ್ರಾಯದಕ್ಲಂಡಲ ಶ್ವಾಸ ದೆಪ್ಪುನ ಅಂಚಿತ್ತಿನ ಒಂಜಿ ರಡ್ಡ್ ಮೂಜಿ ನಮೂನೆ ಉಪ್ಪುಂಡು ಅವೆನ್ ಮಲ್ಪುಲೆ ಅವು ಎಡ್ಡೆ ಆಪುಂಡು. ನಂಗೆ ಈ ಶುಗರ್ಗೆ ಈ ಶುಗರ್ ಇತ್ತಿನಕ್ಲೆಗ್ ಅವು ಎಡ್ಡೆ ಒಂಜಿ ಕೆಲಸ ಮಲ್ಪುಂಡು ಈ ಯೋಗದ. ಬೊಕ್ಕ ಕಾಂಡೆ ಮಾತ್ರ ಬೆಚ್ಚ ನೀರು ಪರ್ಲೆ ಬೊಲ್ಪುಗು ಬೇಗ ಅವು ಮಾತೆರೆಗ್ಲ ಎಡ್ಡೆನೆ ನಂಗೆ. ಅವು ಬೆಚ್ಚ ನೀರು ಪರ್ನೆಟ್ ದಾಲ ದೋಷ ಅಜ್ಜಿ ಪರ್ಲೆ. ಅಂಚ ನಮ್ಮ ನಮ್ಮ ಆರೋಗ್ಯ ನಮ್ಮನೆ ಕಾಪಾಡೋನ್ಗ. ಬೊಕ್ಕ the fruits ಮಾತ ತಿನ್ಲೆ ಇತ್ತಂಡ ಒಂತೊಂತಾಂಡಲ ತಿನ್ಲೆ. ಬೊಕ್ಕ ಶುಗರ್ ಇತ್ತಿನಕ್ಲು ಪರ್ಂದ್ ಮಾತ ಬೊಡ್ಚಿ. ಬೊಕ್ಕ ಬೇತೆ ಮೊಸಂಬಿ ಅವು ಮಾತ ತಿನ್ನೋಲಿ ತೊಂದರೆ ಅಜ್ಜಿ ದಾಲ ಆಪುಜಿ. ದಿಂಜ ದಿಂಜತ್ತು ಒಂಜೊಂಜಾಂಡಲ ತಿನ್ನೋಲಿ ಪಂಡ ನಂಗೆ ಗ್ಲುಕೋಸ್ ಅಂಶ ಕಮ್ಮಿ ಆಂಡ್ ಪಂಡದು ಬೇತೆ ದಾಲ ತಿನ್ನಂದೆ ನಮ್ಮೊಂದಿತ್ತಿ ಸತ್ತುಗ ನಮ್ಮನ ಶರೀರೊಡು ಶಕ್ತಿ ಕಡಿಮೆ ಆಪುಂಡು. ಅಂಚ ಮಂಡೆ ಬೆಚ್ಚ ಕಮ್ಮಿ ಮಲ್ತದ್ದು ಲಾಡು ಇಂಚಿತ್ತಿನ ಪೂರ ಸೀಪೆದ ಪಾಯಸ ಲಾಡು ಬೊಕ್ಕ ಒಂದು ಜಾಂಗೀರ ಉಂದು ಮಾತ ಪನ್ಪೆರತ ಅಂಚಿತ್ತಿನ ಮಾತ ದಾಲ ಬೊಡ್ಚಿ ತಿನ್ನೊಡ್ಚಿ ಅಂತ ಆಯ್ನಾತ್ ಜಾಗ್ರತೆ ಮಲ್ಪುಲೆ. ಬೊಕ್ಕ ಒಂತೆ ಕಮ್ಮಿ ಆಯ್ನಡ್ ಬೊಕ್ಕ ಬೊಡಣ ಒಂಚೂರು ಆಸೆ ತಕ್ಕ ತಿನ್ನೋಲಿ ಅಂಚ ಮಲ್ಪುಲೆ ಜಾಗ್ರತೆ ಮಲ್ಪುಲೆ ಮಾತೆರ್ಲ. ಬೊಕ್ಕ ಎಡ್ಡೆ ರೀತಿಡ್ ಉಪ್ಪುಗಂದು ಪನ್ಪಿನಿ ಯಾನ್. ಬೊಕ್ಕ ಎನ್ನ ವೀಡಿಯೋ ಎಂಚ ಆಪುಂಡು ನಿಕ್ಲೆಗ್ ಇಷ್ಟ ಆಪುಂಡೆ ಒಂತೆ ಜನ ಬಂತೆರ್ ಇಷ್ಟ ಆಪುಂಡು ಅಂಚನೆ ಮಾತೆರೆಗ್ಲ ಇಷ್ಟ ಆಪುಂಡು ನೆನ್ವೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರು ವಿಜಯ್ ವ್ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಫ್ರೆಂಡ್ಸ್ಗೆ ರಿಲೇಟಿವ್ಗೆ ಪೂರ ಶೇರ್ ಮಲ್ಪುಲೆ. ಬೊಕ್ಕ ಸಪೋರ್ಟ್ ಮಲ್ಪುಲೆ. ಎಲ್ಲ ಎಡ್ಡೆ ವೀಡಿಯೋ ತಿಕ್ಕುವೆ. ಬಾಯ್.